ಮಾರ್ರೆ ವಾ ಸ್ಟೇರಿಂಗ್ ಹಾಗೆ ಡ್ರೈವಿಂಗ್ ಅಲ್ಲ ಸೊ ನೆಕ್ಸ್ಟ್ ಲೊಕೇಶನ್ ಸೆಲ್ಫಿ ಪಾಂಡ ಯಲಗಿರಿ ಹಿಲ್ಸ್ ಪೋಯಿ ಉಳ್ಳೈದಾದ ಉಂಡು ತೂಕ ಕರೆಂಟ್ ಇಜ್ಜಿಗೆ ಇನಿ ಐದಾರ್ದು ಎಂಕ್ಲೆಗೆ ATV ಆಫರ್ ಮಂತಂದ್ರೆ ₹200 ಎಂಟ್ರಿ ಫೀಸ್ ದಾದ ಮೇ ಅಂಕಲ್ ಬೆನೀಸ್ ಬೇಕರಿ ಬಾರಿ ಚಾಲು ಇಲ್ಲ ನಮ್ಮ ಅನ್ಪೂರಲ್ಲಿ ಎತ್ತೊಂದು ನೋಡ್ತೀನಿ ವಿಡಿಯೋ ಮಲ್ಪ ಕಂಟೆಂಟ್ ಆಗ ಮೊಕನಿಗೆ ಕಾಸು ಬರ್ತದೆ ಅಂದ ಬೊಕ ಅಂದ್ ಮೊಕನಿಕ್ಲ ಗಮ್ಮತ್ತು ಮಂತೇನ ತಿಂದಿನಿ ಉರ್ಚಿನಿ ಅವು ಅಲ್ಲ ಗುರು ಗುರು ಕೇಂದ್ರ ATV ಹೆಲ್ಮೆಟ್ ಇಜ್ಜಿ ಹಾಕ್ಲೇಡ ಹೆಲ್ಮೆಟ್ ಕನ್ನಡಿತ್ತು ಹೆಲ್ಮೆಟ್ ದಾಯಗ್ಯಾ ಅಲ್ಲ ನಾನು ಅದನ್ನು ಓಡಿಸುವ ರಭಸ ATV ಬಿಡ್ರೆ ಏತ್ರ ಉಂಡ್ಯಾ ಯಮ್ಮ ನಮ್ಮ ಶ್ರೇಯಸ್ ಬಾಯ್ ATV ಬಿಡೋದಿಲ್ಲ ಕಬುಡ್ ಪೂಜೆ ಮಾರೆ ಟ್ರ್ಯಾಕ್ ಅಡ್ಡಾಯ್ತನ ಪಾಸ್ ₹200 ಫೆರಾರಿ ಇಲ್ಲ ಉಂಡು ಅಲ್ಲ ನಾಯಿ ಒಂಜಿ ರಡ್ಡ ಹತ್ತಂಬೆ ಇಂದ ಮುಳ್ತುಲ್ಲ ನಾಯಿ ತುಲ್ಲ ಮಾರ್ರೆ ವಾ ಸ್ಟೇರಿಂಗ್ ಹಾಗೆ ಡ್ರೈವಿಂಗ್ ಅಲ್ಲ ಇದೆಂತ ಬರ್ತದ ಶೂಟ್ ದ ಮೂನ ಓ ಭಯಂಕರ ಹೀಗೆ ಇಲ್ಲಿ ಹಿಡ್ದು ಒಂದು ಫುಲ್ ಎರಡು ಈತೆಯಾ ಎಲ್ಲ ಕಂಪೌಂಡ್ ತುಲಾಗೆ ₹200 ಟಿಕೆಟ್ ATV ಒಂದು ಮಾತು ಓಯ್ ಓಯ್ ನಾನು ಇದು ಐಕ್ಯಂದ ಶೂ ಪಾಡೋದು ಅನ್ಕೊಂಡು ಅಂದುಂಬೈಂದ ಓಯ್ ಪೂತಿನ ಬುಸ್ಕೋಬೋವಿಯಾ ಸದ್ಯ ಉಲೈ ಪೋಯಿತು ಲಾಕ್ ಆದ್ನ ದಾದಕ ನಾಳೆಗೆ ₹200 ಫೋಟೋ ಶೂಟ್ ಟೈಮ್ ವಿಡಿಯೋ ಪನ್ಪಲಕ್ಕೆ ಹೆಜ್ಜೆ ಬುಕ್ ಎನ್ನ ಮೊಬೈಲ್ ಅಲ್ಲದ ಕೈಟ್ ತಿಕ್ಕೊಂಡು ಆಡೆ ಗೊತ್ತು 485 ಧೂಮ ಚಾಲೆ ಧೂಮ್ ಧೂಮ್ ತಂಡಡಾರಾಡು ದಲಾವಡ ವಾವ್ 400 ಜಾಸ್ತಿ ಅಂದೆ ಮುಂದಕ್ಕೆ ಮನಸ್ಸಿತ್ತು ಅಯ್ಯ ಮನ್ಪೇರಲ್ಲೇ ಚಾಕ್ಲೇಟ್ ಮಲ್ಪನ ಎಕ್ಸ್ಪೀರಿಯನ್ಸ್ ವಿಷಯ ಬೇತೆ ಸೊ ವೈನ್ ಉಂಡು ವೈನ್ 350 ಒಂದು ರೆಡಿ ಮಲ್ತದೀನ ಚಾಕ್ಲೇಟು ಹೂವಾಗ ಅಚ್ಚಿ ವೈಟ್ ಜಾಸ್ತಿ ಪತ್ತಿಯ ಚಾಕ್ಲೇಟ್ ನೆಟ್ಟದ ತುಲಗೆ ಶ್ರೇಯಸ್ ಆತಾ ಸೊ ₹200 ಒಂದು ಚಾಕ್ಲೇಟ್ ಏನು ಮಲ್ತೊಂದಿಲ್ಲ ಅಂಚಿ ಉಂಟು
ದ್ರಾಕ್ಷಿ ಎಲ್ಲ ಉಂಟದೆ ಚಾಕ್ಲೇಟ್ ಆಯ್ತಾ ವೈಟ್ ಚಾಕ್ಲೇಟ್ ಕ್ಯಾಶ್ ಉಂಟು ಮೊತ್ತ ವೈಟ್ ಚಾಕ್ಲೇಟ್ ಈಗ ಸರ್ ಗೊತ್ತು ಓಕೆ ಸೊ ಫೈನಲಿ ವಿ ಆರ್ ಅಟ್ ಸೆಲ್ಫಿ ಪಾಂಡ. ಸೊ ಹೈಯೆಸ್ಟ್ ಸೆಲ್ಫಿ ತೆಪ್ಪೆರಬೋಡಿತ್ತಿನ ಮಾತ್ರ ಬಲ್ಲೋರಿ ಅಲ್ತಾಡೆ. ಓಕೆ ಓಕೆ ಉಂಡು ಪ್ಲೇಸು. ಚಾಕ್ಲೇಟ್ ಮೇಕಿಂಗ್ ಚೂರು ಚೂರು ವಿಡಿಯೋ ಗಿಡಿಯೋ ಮನ್ಪುನ ಮಾತ್ರ. ಸೊ ಒಂದು ಅಂಕಲ್ ಬೇರೀಸ್ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ಅವು ಪುನ ಆ್ಯಂಡ್ ಸೆಲ್ಫಿ ಪಾಂಡ ಒಂದು ಫುಲ್ ಏರಿಯಾ. ATV ಟ್ರ್ಯಾಕಲ್ ಸೆಂಟರ್ ಟು ಅಲ್ತ ಎಂಟ್ರಿ ಫೀಸ್ ₹200. ಬೇತೆ ಬೇತೆ ಪ್ಯಾಕೇಜ್ ಉಂಟು, ಮಿನಿಮಮ್ ಇರ್ನದು. ಸೊ ವೆಲ್ಕಮ್ ಬ್ಯಾಕ್. ಸೊ ರಡ್ಡ್ ಜಾಗೆ ಆಂಡ್ ಫಸ್ಟ್ ಒಂಜಿ ಕ್ಲೌಡ್ ಪಾರ್ಕ್ ಅಂದು ಪೋದಿತ್ತ, ಆಯ್ರದ್ದು ಬೊಕ್ಕ ಒಂಜಿ ಸೆಲ್ಫಿ ಪಾಂಡ ಬೊಕ್ಕ ಚಾಕ್ಲೇಟ್ ಫ್ಯಾಕ್ಟ್ರಿ ಇಂದು ದಾದ ಪೋದಿತ್ತ. ಇತ್ತೆ ಪೋಂದುಲ್ಲ ಲೇಕ್, ಏಲಗಿರಿ ಹಿಲ್ಸ್ ಲೇಕ್. ಅವಳು ಬೋಟಿಂಗ್ಲ ಉಂಡು, ಬೇತೆ ಎಲ್ಲ ಮಸ್ತ್ ಉಂಡು. ಬಟ್ ಎಂಕ್ಲೆಗ್ ದಾದ ತಿಕ್ಕೊಂಡು ಗೊತ್ತಿಜ್ಜಿ ಪೊಯ್ ತೂಕ. ಜಸ್ಟ್